ನಮಸ್ಕಾರ. ನಮಸ್ತೆ. ನಮಸ್ಕಾರ. ನಮಸ್ಕಾರ. ಇರ್ನ ಪುದರ್ ಅಶ್ವಥ್. ಅಶ್ವಥ್ ಓ ಆರ್ನ ಪುದರ್ ಅಶ್ವಥ್ ಯಾನೆನ್ನಿನಿ ಈ ಪೊಡ್ഞ്ഞೋನ ಪುದರ್ ಎಂಚ ಆಣನ ಪುದರ್ ಬತ್ತನ ಬಣ್ಣದು ಅಶ್ವಿನಿ. ಓ ಅಶ್ವಿನಿ ಒಂದು ನಿಕಲು ಸುರುಕೆ ಪ್ಲಾನ್ ಮಲ್ತ ಬೈದಾರ ಬಣ್ಣದು. ಓಕೆ ಇತ್ತೆ ನಿಕಲೆಡ್ ಸುರು ಏರು ಈ ಭೂಮಿಗೆ ಬೈದಿನಿ. ಭೂಮಿಗೆ ಫಸ್ಟ್ ಬೈದಿನಿ ಯಾನ್ ಬಕ್ಕಾಯಿ ಬತ್ತೀನಿ ಅಶ್ವಥ್. ಅದೇ 8 ಮಿನಿಟ್ ದುಂಬೈದಾರ ಇರು ಯಾನ್ 7 ಮಿನಿಟ್ ಇರ್ದು ದುಂಬೈದೆ. ಆ 7 ನಿಮಿಷ 1 ಸೆಕೆಂಡ್ ಗನಗ ಐಪಿದೆ ಬೈದೆ ಅಂಚ ಪನ್ಪೇರಿ ಹೆಂಗ್ ಗೊತ್ತಿಚ್ಚಿ. ಓಕೆ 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 ಮೇ ಉಲ್ಲೇಂದಾಂಡ ಆರು ಟಿವಿ ಖಂಡಿತ ತೂಪುಜೇರಿ ಮೇನ ಫುಲ್ ಚಟ್ ಮುಸುಂಡು ನಾರು ದುಂಬೆ ತೂ ಒಂದು ಜಾಡ್ ಬೊಕ್ಕ ಕಾರ್ಯಕ್ರಮ ತೂವೇರಾ ಅರೆ ಟಿವಿ ತೂಪುಜಾರ ಆರು ಟಿವಿ ತೂಪೇರು ಕಾರ್ಟೂನ್ ತೂಪೇರು ಓ ಬೇತಿನೇನು ತೂಪುಜೇರಿ ಕಾರ್ಟೂನು ಎಲ್ಲೇ ಬಾಲೇದಲ್ಕ ಆ ತರಗೆ ಕಾರ್ಟೂನ್ ತೂಪುನಿ ಪಂಡ ಬಾರಿ ಇಷ್ಟ ದಾದಂದಕೆಂಡ ಐಟ್ ತೆತ್ತಿ ಪುಡತ್ರ ಅಪ್ಪ ಪುಚುಕ್ಕಂದು ಕಿನ್ನು ಬಿದೈ ಬರ್ಪುಂಡತಿ ಅವು ಪುಷ್ಕ ಶೋಕಾಪು ಆರಂತೆ ಬಾಲೆದ ಲೆಕ್ಕ ತುಲೆಣ್ಣ ಅಶ್ವತ್ ಇರೇನು ಮೇರೆ ಚಲ್ಟ್ ಮಲ್ತು ಬಿಡಿಯರಿ ಪುಲ್ ಚಟ್ ಮೋನೆದಾರ ಮಣದು ನಿಕಲ್ನೊಳ ಇದಲ್ಲ ಸರಿಜಾ ಪ್ರಾಬ್ಲಮ್ ಉಂಡಾ ಇರೆಗೆ ನಂಚೆ ತೋಜುವೆನಾ ಇರೆ ನನ್ನೊಂದು ಸಮಾತುಲೆಗೆ ಪುಲ್ ಚಟ್ ಒಲ್ಲ ತೋಜುನ ಪುಲ್ ಚಟ್ ತಾಳೆ ಜಾಯ್ ಪನ್ಪುನಿ ಅಲ್ಲಿ ಮಲ್ಲ ಪುಲ್ ಚಟ್ ಇಜ್ಜಿನಲ್ಲ ಕಾಟು ಸರಿ ತಲಿ ಸರಿ ಉಂಡತಿ ಇರೆಗೆ ಹೆಚ್ಚಿನ ಅಂಶ ಸಮ ತೋಜಾನ್ ಇರೆಗೆ ಅಂದ ಜಾತಿ ಜಾಂದತೆ ಇಜ್ಜಿ ರೈನ್ಬೋ ಪಂಡ ಇಂಕಿನವು ಕಾಮನ ಬಿಲ್ಲು ಕಾಮನ ಬಿಲ್ಲು ಕಾಮನ ಬಿಲ್ಲತೆ ಯಾನ್ ಇರಡನೆ ಒಂಜಿ ಕ್ವಶನ್ ಕೆನ್ವೆ ಇರ್ನ ಪುದರ್ ವಾಲ್ಟರ್ ಅತೆ ಅಂದೆ ಬಾರಡಿ ತಿಕ್ಕುನ ಕ್ವಾರ್ಟರ್ಗಳ ಇರೆಗಳ ಸಂಬಂಧ ಉಂಡ ಅವೆಂಚ ಇಜ್ಜತಿ ಅಲ್ಪ ಜೋಗ್ ಫಾಲ್ಸ್ ಕೆಂದರೆ ಐಕ್ ಹಾಟ್ ಫಾಲ್ಸ್ ಪನ್ಪೇರು ಐಕಲ ಇರೆಗಳ ದಾಲ ಸಂಬಂಧ ಉಂಡ ಹಾಟ್ ಫಾಲ್ಸ್ ಜೋಗ್ ಫಾಲ್ಸ್ ವಾಟರ್ ಫಾಲ್ಸ್ ವಾಟರ್ ಫಾಲ್ಸ್ ಓಪನ್ ಪೇರತಿ ಐಕ್ ಸಂಬಂಧ ಇಜ್ಜತ ಅಂಕನೆ ಯಾನ್ ಇರಡಕೇನು ನಂದಿನಿ ಮಿಲ್ಕ್ ಪನ್ಪೇರು ನಂದಿನಿ ಎಂಕ್ಲ ಬರೀತ ಇಲ್ಲ ಲುಪ್ಪುನಿ ಅಲೆಗಳ ಪೇರುಗಳ ದಾಲ ಸಂಬಂಧ ಉಂಡ ಇಜ್ಜಿ ಅವು ಬುಡಿ ಎನ್ನ ಚಿಕ್ಕಮೂರ್ತಿ ಲಾಲ್ ಮಡಿಕೇರಿಡು ಆರೆ ಜ್ಯೋತಿಂದು ಅರೇಕಲ ಮುಲ್ಪ ಜ್ಯೋತಿ ಸರ್ಕಲ್ ಉಂಡತೆ ಐಕಲ ಸಂಬಂಧ ಉಂಡ ಐಕರ ಅಡ್ಡೇಕಲ ಸಂಬಂಧ ಪೋಡೊಂದು ಅಲೆಜ್ಜಿ ಪುದರ್ ಹೈಲೈಟ್ಗೆ ಪಡೋದು ಇಂದೀಪುನಿ ಆತಿ ಪಂಡದಲ್ಲ ಅರ್ಥ ಇಜ್ಜಿ ಈ ಕಾಮನ ಬಿಲ್ಲು ಎಂಚಿನ ರೈನ್ಬೋ ತೆತ್ತಿಗೆ ಅವು ಅಂಚತ್ತು ಸರ್ ಐನ್ ಯಾನ್ ಪನ್ಪೆ ಅವು ಎಂಚಾಂದು ಪಂಡ ರೇಂಬೋ ಪಂಡ ಕಾಮನ ಬಿಲ್ಲು ಅದೇ ಐಕ್ ಚಿಕನ್ದ ಕಾಮ ಕಂಡಪಟ್ಟ ಉದ್ರೇಕ ಅನಗ ಐಕ್ ಫಲ ಬರ್ಪು ಅವೇ ತೆತ್ತಿ ಅಂಚಾದ ಎನ್ನ ಅಮ್ಮೆರು ಐಕ್ ಕಾಮನ ಬಿಲ್ಲು ಒಂದು ಪುದರ್ದಿಯರು ಅವು ಇಂಗ್ಲೀಷ್ ಬನ್ನಾಗ ರ್ಯಾಂಬೋ ಒಂದು ಪುದರಾಣ ಅವು ಹಾಲು ಪಂಡಿನ ಕ್ವಾಟರ್ ವಾಟರ್ ಜೋಗ್ ಫಾಲ್ಸ್ ತಿಗಲ್ದಾಟ ಪುರ ಪಂಡಲತೆ ಅವು ಓಲಜ್ಜಿ ರ್ಯಾಂಬೋ ಡಿಸ್ಟ್ರಿಬ್ಯೂಟರ್ ಅತೆ ಕರೆಕ್ಟ್. ರಡ್ಡು ಜನಲ ಪಾತ್ರ ಮಾತ್ರ ಭಾರಿ ಒಂಜಿ ಹುಷಾರುಲ್ಲಿರು ಮೊಕುಲು ಈತ್ ಹುಷಾರ್ ಇತ್ತಂಡ ಮೊಕಲ್ನ ಅಮ್ಮೇರು ಅಶೋಕಣ್ಣ ಏತ್ ಹುಷಾರು ಉಪ್ಪಾಯಿರತೆ ಬಾರ್ನ ವಿಷಯ ಇರ್ಕೆ ನೋಡಿಂದ ಹೆಚ್ಚಿ ಆರು ದುಂಬೆ ಹುಷಾರು ಕೆಲವರು ಪೇರ್ ಪಾಡ್ದು ಆಮ್ಲೆಟ್ ಮಲ್ಪ ಒಂದಿತ್ತೇರು ಆಯ್ತು ಟೇಸ್ಟೇ ಬೇತೆ ಕೆಲವರು ಐಕ್ ನೀರು ಪಾಡ್ದು ಮಲ್ಪುನಿ ದಪಂಡ ಹೆಚ್ಚ ತಿಲ್ಪತ್ತು ನಗೆ ಎಲ್ಲ ಬರ್ಪುಣತೆ ಅಂಚಪುರ ಮಲ್ತೊಂತೀರು ಐಡ್ದು ಬಕ್ಕ ತೆತ್ತಿದ ಬಿಸ್ನೆಸ್ ಓಡೆ ಮುಟ್ಟ ಪಂಡ 6 ಮಲ್ತಿನಾತ ತೆತ್ತಿದ ಬಿಸ್ನೆಸ್ ಬೇತೇರ್ಲ ಮಲ್ತೊಪ್ಪಾಯಿರು ತೆತ್ತಿದ ಓಡೆಗೆ ಯತ್ಮಲ್ಲ ಬಿಸ್ನೆಸ್ ಮಲ್ತೇರಂದು ಬಂಡ ಆ ಟೈಮಿಗೂ ಪಪ್ಪ ಮಾತ್ರ ವೈಟ್ದ ತೆತ್ತಿಯ ಪರವಂತೀನಿ ತೆತ್ತಿಡಿ ಏತ್ ಕಲರ್ ಉಂಡೊಂದು ಬೊಕ್ಕತೆ ಗೊತ್ತಾಯಿನಿ ಎಂಕಲ್ ಜೋಕುಲ್ ಮಲ್ಲಾಯಿ ಬೊಕ್ಕ ತೆತ್ತಿ ತೂನಕ ಬ್ಲ್ಯಾಕ್ ಕಲರ್ದ ತೆತ್ತಿ ಗ್ರೀನ್ ಕಲರ್ದ ತೆತ್ತಿ ಎಲ್ಲೋ ಕಲರ್ ಬರ್ಪುಣ ಆಯ್ತು ಉಲಾಯ್ದ ಐಡ್ದು ಬೊಕ್ಕ ರೆಡ್ ಕಲರ್ದ ತೆತ್ತಿ ಪರ್ನಗೆ ನೆತ್ತಿರದ ಅಂಶ ಜಾಸ್ತಿಗೆ ಐಟ್ ಇಮ್ಯುನಿಟಿ ಪವರ್ ಉಂಡು ಅತಿ ಅವು ರೆಡ್ ಕಲರ್ ಬಂಡ ಇಂಜಿನ್ ರೆಡ್ ಕಲರ್ ಕೊರುಪಿನ ಪೇಂಟ್ ಆಗುನ ಈಗ ಹತ್ತತ್ತೆ ರೆಡ್ ಕಲರ್ದ ತೆತ್ತಿ ಉಂಡು ಹಾ ಅವು ಕೋರಿಡಿ ಬರ್ಪುನಿಗೆ ಅವಿಟ್ಟು ನೆತ್ತಿರದ ಅಂಶ ಅಂಚೆ ನೆಪ್ಪುಂಡು ಗಟ್ಟಿ ಐಡ್ದು ಬೊಕ್ಕ ಗ್ರೀನ್ ಕಲರ್ ಉಂಡತೆ ಗ್ರೀನ್ ಕಲರ್ದ ಇರೆಗ್ ವೆಜ್ ತಲೆಕನಿ ವೆಜ್ ತೆತ್ತಿಡ್ಲ ವೆಜ್ ಉಂಡ ಅಂದ ಅವು ಹೆಚ್ಚ ಕೋರಿ ಪಜೀರ್ ತಿನ್ಪುನಿಗೆ ಪಜೀರ್ ತಿಂದಿನೇಟ್ ಅವು ಪಚ್ಚ ಆಪುನಿ ಬೊಕ್ಕ ಕಪ್ಪು ಕಲ್ಲರ್ದ ಉಂಡು ಅವು ಉಚ್ಚು ತುಚ್ಚಿ ಲೆಕ್ಕ ಐಟು ಇಮ್ಯುನಿಟಿ ಪವರ್ ಜಾಸ್ತಿ ಎತ್ತ ಆಪುನಿ ಏರೆಲ್ಲ ದೆಪ್ಪು ನಿಂದಾಂಡ ಕಪ್ಪು ತೆತ್ತಿನ ಕೊರ್ನಾಡು ಅತಿ ಪೋಪೇರು ಆತ್ ಬಿಸ್ನೆಸ್ ಮಲ್ದೇರು ಗೊತ್ತುಂಡೆ ಇರು ತೆತ್ತಿದ ವಿಷಯ ಎಂಕಲ್ಡನೇಕೆ ನೋಡು ಬೇತೆ ಏರಡೆಲ್ಲ ಗೊತ್ತಿಜ್ಜಿ ಐದು ಬಕ್ಕ ತೆಂಬೆ ಪುಟ್ಟಿ ಬಕ್ಕ ಮಾತೆಲ್ಲ ಪಣಂತೀರಿ ಮೆ ತೆತ್ತಿಡಿ ಪುಟ್ಟಿದ್ದೀನಿ ಮತ್ತೆ ಈರು ಹತ್ತು
ಹಾಯ್ ಬಣ್ಣಗನೆ ಕುಜಾಲಿಜ್ಜಿ ಇತ್ತಲ್ಲ ಕುಜಾಲಿಜ್ಜಿ ತುಲಿಗೆ ಓ ಬಕ್ಕ ಪಪ್ಪನ ಎಂಕಿರಾನಿಕೆ ಎಂಡಾರೆಗೆ ತೆತ್ತಿದ ಇಂಟ್ರೆಸ್ಟ್ ಆತೆ ಅಂಚ ಯಾರು ತೆತ್ತಿದ ಬಿಸ್ನೆಸ್ ಮಲ್ಪಾಡಲಿ ಎಂಕ್ಲಿನ ಮಿತ್ತಿತ್ತ ಜವಾಬ್ದಾರಿ ಬಿಡ್ದು ಕೊಡುತ್ತೆ ಅರೆ ಖಾಲಿ ತೆತ್ತಿ ದೀಪಿನ ಮಾತ್ರ ಇಂಟ್ರೆಸ್ಟ್ ಇರ್ ಬಾತಿರ್ಲಿಕ್ಕೆ ಬಾತಿರ್ಲಿ ಮರ್ಲಿಕ್ಕೆ ಬಾತಿರ್ಚಿ ಇರ್ ಯಾಕಡ್ಲೆ ಅವ್ರು ಬಂಡರಿ ಅಂಬಕ್ಕ ಮನೆ ಪಂದೆ ಕೊಲ್ಲಿನ ಗೊತ್ತಾಂಡತಿ ಪಪ್ಪ ತೆತ್ತಿದ್ಯಾರ ತಾನೆ ಎಂದುವ ತೆತ್ತಿ ದೀಪುನಿ ಕೋರಿ ಮಾತ್ರ ಬಾತ್ಕೋಳಿ ದೀಪುಂಡು ಮಲ್ಲ ಒಂತೆ ತೆತ್ತಿದ ಬಿಸ್ನೆಸ್ ಅತ್ತೆ ಬಿಸ್ನೆಸ್ ಮಗ ತೆತ್ತಿ ದೀಪುನಿ ಪನ್ಪರ್ ಅಂಚತ್ ಇರ್ಲ ತೂವರೆ ಒಂಜಿ ಅವು ತೆತ್ತಿ ದಲ್ಕನೆ ಉಲ್ಲಾರು ಪಂಡ ಕೋರಿದ ತೆತ್ತಿ ಅತ್ತು ಅವೊಂಜಿ ಪಾಸ್ಟ್ ಬಲ್ಪುನ ಒಂಜಿ ಪಕ್ಕಿ ಉಂಡತಿ ಐತಾನೆ ಆಯ್ತಾ ತೆತ್ತಿದ ಲೆಕ್ಕ ನಿಜಾವಿ ಗುಂಡು ಗುಂಡಾದ ಎಡ್ಡೆ ಉಲ್ಲ ಹೆಂಗ್ ಮುಲ್ತೋರ್ದು ಪಿದಾಮಿಟ್ರ ನಡಪೇರ್ನಿ ಬಂಗ ಹಾಪುಂಡು ಅವು ಫಾಸ್ಟ್ ಬೋಬಿಜಿ ಡಿಯರ್ ಸಿಸ್ಟರ್ ಈ ಮುಲ್ಪ ಹೆಚ್ಚ ನಾಚಿಕೆಟ್ಟಾರ ಪೋಚಿ ನಿನ್ನಲ ವಿಷಯ ಹೆಂಗೆ ಪಂಡ್ರೆ ಗೊತ್ತುಂಡು ಈ ತೆತ್ತಿಡು ಬಕೊರಿಯ ಮರ್ದಬಾರ್ದು ಆಯನ್ ನಾಚಿಕೆಟ್ಟ ದಿನ ಪನುಡ ಪನಡದೆ ಎಕ್ಸ್ಕ್ಯೂಸ್ ಮಿ ಓ ಒಂದು ಇಂಟರ್ವ್ಯೂ ನಿಕಲ್ನ ಪರ್ಸನಲ್ ವಿಷಯದತ್ ಓಕೆ ಒಂದು ಬಿಸ್ನೆಸ್ ಇಂಟರ್ವ್ಯೂ ಅತ್ತೆ ಎಂಕ್ಲೆ ತೆತ್ತಿ ಒಲ್ಪತಿ ಕೊಂಡು ಎಂಕ್ಲೆಗೆ ಅವು ಪರ್ಸನಲ್ಲೇ ಎಂಕ್ಲೆ ಬಿಸ್ನೆಸ್ ಅವ್ಯತಿ ಅಂಚತೆ ಎಂಕ್ಲು ಒಲ್ಪಲ ಒಯ್ತ ವಿಷಯ ಪಾತ್ರೆಡು ತೆತ್ತಿದ ವಿಷಯ ಬತ್ತಿ ಬಿಟ್ಟು ಪರ್ಸನಲ್ ಬಿಡತ್ತೆ ಅಂಚಾದ ಅದೇ ಮಗ ಆ ವಿಷಯ ನಿಕುಲು ರಡ್ಲ ರಾಜಿ ಎಂಗ್ಲು ತೆತ್ತಿ ಒಂಜಿ ಬಿಡ್ದು ಕೊರ್ಪಜ